ಅತಿ ನಿನ್ನೂ ಒಂಜಿ ವೇಳೆ ಮಿನಿ ಮನುಷ್ಯಗೆ ಮಿನಿ ಜೀವನ ಪರ್ಯಂತ ಈ ಭೂಮಿದ ಮಿತ್ತರೆ ಬದುಕೆರೆ ಇತ್ತು ನಾಡ ಒಂಜಿ ವೇಳೆ ಇತ್ತೆ ತುಲಿ ಆಯುಷಲ್ ಅಂಚೆನೆ ಕೆಲದಕ್ಲೆ 75-85 ಇಂಚು ಪುರಪ್ಪುಂಡತ್ತ ಒಂಜಿ ವೇಳೆ ಜೀವನ ಪರ್ಯಂತ ಈ ಭೂಮಿದ ಮಿತ್ತು ಇತ್ತು ನಾಡೋಣತ್ತ ನರಮನಿ ನಂಜಿ ಕಾರದುಂಡತ್ತ ಒರಿಯನೊರಿಯನ ತಿಂದದು ತೇಗುದು ರುಚಿ ನಡತರ ಪೂಜಿ ಮಾರ ಅಲ್ತಿರ್ದಿರಿ ಊಟ ನಡತನಲ್ಲ ಪುರವನ್ನು ಬರ್ತದೆ. ಕೊತ್ತಂಬರಿ ಸೊಪ್ಪು ಕೊಡಲಿ. ಅದಕ್ಕೂ ಚಿಪ್ಸ್ ಕೊಡ್ಗೆ ಚಿಪ್ಸ್ ಎಲ್ಲ ಬಾಯಿದ ಕೈತಲ್ಲ ಕ್ಯಾಮರಾ ಹಾಕೊಳ್ಳಲ್ಲ. ನಮಸ್ತೆ ಮಾತೆಂಚುಲರು ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನ್ನು ಶನಿವಾರ ಪುನಃ ಎಂಕ್ಲ ಅಂತ ಫ್ರೀ ಪೋಯನು ಅಂಚೆ ಇನ್ನೇನು ಬ್ಲಾಗ್ ಮಾಡ್ಕ ಬಣ್ಣದು ಇನ್ನು ಒಂಜಿ ಶನಿವಾರ ಸಂತೆ ಎಂಕ್ಲ ಒಂಜಿ ಫುಲ್ಲು ಮಾತ ಫ್ರೂಟ್ಸ್ ತರಕಾರಿ ಪೂರ ಐಟಮ್ಸ್ ಕೊಡು ಮಲ್ಲ ಒಂಜಿ ಜಾತ್ರೆದ ಲೆಕ್ಕನೆ ಕೊಡು ಶನಿವಾರ ಸಂತೆ ಅಂತ ಬಂತಿರು. ಸೊ ಎಂಕೊಂತ ಇಲ್ಲದ ಕೂಡ ನಾವು ಒಂಜಿ ಗ್ರಾಸರಿ ಪಂಡ ಒಂದು ತರಕಾರಿ ಪೂರ ಖಾಲಿ ಆಯ್ತು ನಾವಿನ ಪತ್ತೊಂದು ಬರ್ಕಾಂದು ನಿಕ್ಲೆಗ್ಲು ಒಂಜಿ ಸಂತೆದು ಇಲ್ಲಕ್ಕನೆ ಹಾಕೊಂಡು ಅಂಚ ಯಾವೊಂಜಿ ಫಸ್ಟ್ ನುಕ್ಕುದಿಯನು ಬಕ್ಕೋಜಿ ಆಂಧ್ರ ಚಿಕನ್ ಮಸ್ತ್ ಖಾರ ಅದು ಸ್ಪೈಸಿ ಅದು ಪುಣಗ ಏನ್ ಏಪಲ ಖಾರ ಅಮ್ಮನೊಟ್ಟಿಗೆ ಇದೇ ಪುಣ ಖಾರ ತಿನ್ನ ಇಷ್ಟಪಡುವ ಯಾರಿಗ್ಲ ಇಷ್ಟ ಮಸ್ತ್ ಅಣ್ಣ ಅರ್ನಾಥ್ ಖಾರ ತಿಂತು ಯಾರೇ ವಿಪರೀತ ಖಾರ ಕೂಡ ಅಮ್ಮಗ ಅಣ್ಣ ಎಂಕ್ ಒಂತ ಸ್ಪೈಸಿ ಅದು ಮನ್ಪು ಆಂಧ್ರ ಚಿಕನ್ ಒಂಜಿ ಟ್ರೈ ಮಾಡ್ಕೊಂಡುಲ್ಲೇನು ಅಂಚೆ ಅಂತೆ ಐಕ್ ಬೋಡ ಏನು ಪೂರ ಇಂಗ್ರೀಡಿಯೆಂಟ್ಸ್ ಬೋಡತ್ತ ಅಂಚೆ ಪತ್ತೊಂದು ಬರ ಹೋಗಿಲ್ಲ ಮಗನೊಟ್ಟಿಗೆ ಎಲ್ಲಿಯ ಮಗನೊಟ್ಟಿಗೆ ಅಂಚ ಬಕ್ಕ ದಾದ ಗೊತ್ತಿಲ್ಲ ಹಿಂಗೆ ಹೋಗಿ ತೆಲ್ಕೆ ಬರೋದೊಂದು ಯಾರು ಫಸ್ಟೇ ಬಂದರೆ ಬೇಗದ ಬಕ್ಕ ಈಗ ನೆನಪರ್ಬೋದು ಏಕ್ ಯಾನು ಇನ್ನೂ ಒಂಜಿ ಡ್ಯಾನ್ಸ್ ಇದೆ ಶೇಕಿ ಡ್ಯಾನ್ಸ್ ಇದೆ ಒಂಜಿ ಸ್ಲೀವ್ಲೆಸ್ ಪಾಡ್ದೆ ಓಕೆ ಯಾನು ಸ್ಲೀವ್ಲೆಸ್ ಜಾಸ್ತಿ ಲೈಕ್ ಮಾಡ್ತೀವಿ ದುಮ್ಮು ಸಪುರ ನಮ್ಮ ಕೈತ ಕೊಟ್ಟೆ ಸಪುರಪ್ಪನಾಗ ಅವಂತ ಸೂಟ್ ಹಾಕೊಂಡು ಎನ್ನ ಕೈತ ಕೊಟ್ಟೆ ಅಂತ ತೋರಣದ ಅಣ್ಣ ಏನೈತೆ ವೆಯ್ಟ್ ರೆಡ್ಯೂಸ್ ಮಾಡ್ತದೆ ಅಣ್ಣ ನಿಕ್ಲಿಗೆ ಚೇಂಜಸ್ ಗೊತ್ತಾವೆನ್ನ ಬಾಡಿದ ಚೇಂಜಸ್ ಅಂಚ ಇಂಕ ಯಾನು ಒಂಜಿ ದುಂಬು ಒಂಜಿ ಉಂಡೆ ಅಂದ ರಾಣಿ ಪಿಂಕ್ ಕಲರ್ಡ್ ಅವು ಯಾನು ಏಪು ಗೊತ್ತ 9 ವರ್ಷ ತುಂಬುದಿತ್ತು ನೀನ ಅವು ಯಾನು ಅಪರೂಪಗೊರ ಪಾಡು ಮುಪ್ಪೆ ಸ್ಲೀವ್ಲೆಸ್ ರಾಣಿ ಪಿಂಕ್ ಕಲರ್ ಬಾರಿ ಶೋಕೊಂಡು ಅವಾಗ ಏನು ಸಪುರೈತೆ ಗೊತ್ತಾಂಡ ಐದ ಕ್ಯಾನ್ ಅಮ್ಮಗೆಲ್ಲ ಮಸ್ತ್ ಇಷ್ಟ ಸ್ಲೀವ್ಲೆಸ್ ಪಾಡು ಮಸ್ತ್ ಶೋಕ್ ಹೋಗಿನಿ ಕೈತ ಕೊಟ್ಟೆ ಬರ ಪೊರ್ಲು ನಿನ್ನ ಬಂತೇರು ಆಮೇಲೆ എനിക്ക് ಇಷ್ಟ ಇದೆ ಪಂಡ ತೋರೈತೆ ನಾವು ಒಂಥರ ಗಲೀಜಿದೆ ಮೀಡಿಯಮ್ ಇತ್ತು ನಾನು ಎಡ್ಡದೋಗಿನಿ ಅಂಚ ಇನ್ನಿತ ಡಾನ್ಸ್ ಡ್ಯಾನ್ಸ್ ಸ್ಲೀವ್ಲೆಸ್ ಪಾಡ್ದಿತ್ತು ಅವು ಬಾರ್ದೆ ಕಾರಣದಾದದ್ದು ಬಂದಾಗ ಯಾನದು ಪರ್ಚೇಸ್ ಮಾಡಿನತ್ತು ತುಲೆ ವಾವ ಟೈಪ್ ಇನ್ಸ್ಟಾಗ್ರಾಮ್ ಮಂಗೆ ಮಲ್ಪೇರು ಪಣ್ಣದು ಇನ್ಸ್ಟಾಗ್ರಾಮ್ ಅದು ಗೊತ್ತು ನಂಗೆ ಒಂಜಿ ಕೊಲಾಬ್ರೇಷನ್ ನಮಗೆ ಬರೋದೇ ಪಡತ್ತ ಯಾನ್ ಬಾಟರ್ ಇತ್ತು ಜಾಸ್ತಿ ಓತೋನು ಜಾನು ಹೆಂಗ ಬಾಟರ್ ಮಸ್ತ್ ಬರ್ಕೊಂಡು ಬಾಟರ್ ಪ್ರಮೋಷನ್ ಡಿಫ್ರೆನ್ಸ್ ಬಂತೇನೆ ಹೆಚ್ಚಿನಕ್ಲೆ ಗೊತ್ತು ಬಂದು ದಾದ ಬಾಟರ್ ಕ್ಯಾಂಪೇನ್ ದಾದ ಪ್ರಮೋಷನ್ ಕ್ಯಾಂಪೇನ್ ಪಂಡು ಪ್ರಮೋಷನ್ ಅನ್ನ ನಮಗೆ ಪೇ ಔಟ್ ಮಾಡ್ಪೇರು ಓಕೆ ಪೇಮೆಂಟ್ ಕೊಪ್ಪೇರು ನಮ್ಮ ಒಂಜಿ ಶೂಟಿಂಗ್ ಮಂತಿನ ಎಡಿಟಿಂಗ್ ಮಂತ್ನಿಕ್ಲ ಆತ ಎಫರ್ಟ್ ಕೊಪ್ಪನು ಓಕೆ ನಮ್ಮ ಇಟ್ಟು ಶೂಟಿಂಗ್ ಮಂತದ ಅವೇ ಟೈಪ್ ಎಡಿಟಿಂಗ್ ಮನ್ಪೇರ ಬೋಡು ಒಂಜಿ ದಿನ ಫುಲ್ ಕೊಪ್ಪುಂಡು ಐತೆ ಪಿರೋಡ್ ಆತ ಎಫರ್ಟ್ ಕೊಪ್ಪನು ಈ ಬಾಟದ ದಾದ ಅನ್ಪೇರು ಗೊತ್ತಿಲ್ಲ ಫ್ರೀ ಒಂಜಿ ಪ್ರಾಡಕ್ಟ್ ಕೊಪ್ಪಿನಿಕ್ಲಿಗೆ 500 ರೂಪಾಯಿದ 600 ರೂಪಾಯಿದೆ 800 ರೂಪಾಯಿದು ಓಕೆ ಐದಕ್ಕ ನಮ್ಮ ಎಫರ್ಟ್ 100% ಕೂಡ ಇಟ್ಟು ದಯಪಡ ಶೂಟಿಂಗ್ ಮನ್ಪುನು ಎಡಿಟಿಂಗ್ ಮನ್ಪುನು ವಾಯ್ಸ್ ಓವರ್ ಕೊಪ್ಪು ಮಸ್ತ್ ಎಫರ್ಟ್ ಉಪ್ಪುನು ಮೊಕ್ಲಿಗೆ ದಾದ ಗೊತ್ತಿನ ನಮ್ಮ ಒಂಜಿ ಫ್ರೀ ಒಂಜಿ ಅಕ್ಲು ಒಂಜಿ ನಮಗೊಂಜಿ ಪ್ರಾಡಕ್ಟ್ ಕೊಪ್ಪೆ ನಮ್ಮ ಒಂಜಿ ಚಾನಲ್ ಪಾಡ್ಯ ಓಕೆ ಅಕ್ಲಿಗೆ ಪ್ರಾಫಿಟ್ ಹಾಕುನು ನಮಗೂ ಆತ ಟೈಮ್ ವೇಸ್ಟ್ ಹಾಕುನು ಆಂಡ ಸ್ಟಾರ್ಟಿಂಗ್ ನಮ್ಮ ಬಾಟರ್ಲ ಓತು ನೋಡು ಹೊಸ ಯೂಟ್ಯೂಬರ್ ನಕ್ಲಾಂಡ ಒಂಜಿ ಬಾಟರ್ಲ ಓತೋನೆ ದಾಯಕ ಪನ್ನಾಗ ಅವಾಗ ಬೇತೆ ಪ್ರಮೋಷನ್ ದಕ್ಕಲ ನಿಕ್ಲು ಒಂಜಿ ಸ್ಯಾಂಪಲ್ ಕೇನು ನಿಕ್ಲು ಇಂಚಿನ ಪ್ರಮೋಷನ್ ಮಾಡಿದಾರು ಓ ಎಂಕ್ಲಿಗೆ ಒಂಜಿ ಸ್ಯಾಂಪಲ್ ಕೊರ್ಲಿ ಅಂತ ಅಂತಾರೆ ಅವಾಗ ಬಾಟರ್ದ ನಮಗೂ ತೂಪಲ್ಲಿ ಓಕೆ ಫಸ್ಟ್ ಏನು ಮಂತೊಂದಿತ್ತೆ ಬಾಟರ್ ಇತ್ತೆ ಏನು ಮಂತುದೆ ದಯಪಣ್ಣ ಆತ ಎಫರ್ಟ್ ಓಡು ಬಕ್ಕ ನಮ್ಮ ಸಬ್ಸ್ಕ್ರೈಬರ್ ಕೌಂಟ್ ಜಾಸ್ತಿ ಆಗ್ಬೇಕ ವ್ಯೂಸ್ ಕೌಂಟ್ ಜಾಸ್ತಿ ಆಗ್ಬೇಕ ನಮ್ಮ ಪೇಮೆಂಟ್ ದೇತೋನೆ ಏನಿತ್ತೆ ಬಾಟರ್ ದೇತೋನಿಜೆ ಅಂಚ ಒಂದು ಎಲ್ಲೈತೆ ಪೂರ ಪೇಮೆಂಟ್ ಇದ್ದಾನೆ ಪೇಯ್ಡ್ ಪ್ರಮೋಷನ್ ಬರ್ತೀನಿ ನಾನು ಓತೋನು ನಾನು ಬಾಟರ್ ದೇತೋಂಜೆ ದುಂಬು ದೇತೋನೊಂದಿತ್ತೆ ಕೊಕ್ಕಡೆ ಬಂದಿಲ್ಲ ರಡ್ಡು ವರ್ಷ ದುಂಬು ದೇತೋನೊಂದಿತ್ತೆ ಅಂಚ ಒಂದು ಎಂಕೊಂಜಿ ಇನ್ಸ್ಟಾಗ್ರಾಮ್ ಒಂಜಿ ಒಂದು ಬರ್ತದೆ ಇಂಚಿನಪ್ಪ ನಿಕ್ಲೆಗೆ ಎಂಕ್ಲು ಔಟ್ಫಿಟ್ ಕೊಪ್ಪ ಐಟ್ ಎಂಕಲನ್ನೆಲ್ಲ ಕೊಡು ಬಕ್ಕ ನಿಕ್ಲು ಒಂಜಿ ಕೊಲಾಬ್ರೇಷನ್ ಆಯ್ಲಪ್ಪ ಅಪ್ಪ ನಿಕ್ಲೆಗೆ ಒಂಜಿ ಫಾಲೋವರ್ಸ್ ಜಾಸ್ತಿ ಬರ್ತೀರ ಅಂಚ ಬಣ್ಣದು ಎಂಕಲ ಒಂಜಿ ಖುಷಿ ಅಂಡ ದಯಪಣ್ಣ ನಮಕ್ ಒಂಜಿ ಅಕ್ಲ ಸೈಡ್ ಹಿಡ್ದು ಡ್ರೆಸ್ ಬರ್ಪುಂಡ ಬಕ್ಕ ನಮ್ಗೆ ಒಂಜಿ ಕೊಲಾಬ್ರೇಷನ್ ಆತ ಅಕಲ ಒಂಜಿ ಪೇಜ್ ಹಿಡ್ ಪಾಡ್ವೆ ಪಣ್ಣದ ಅಂಚೆ ಹಿಂಗೆ ಮಸ್ತ್ ಖುಷಿ ಅಂಡ ಓಕೆ ನೋಡ್ತೊಂಡೆ
ಐದಕ್ಕ ಆಲ್ ಪಂಡಲು ಒಂಜಿ ಸ್ಕ್ಯಾನರ್ ಕಡಪುರಿ ಅದು ಕಡಪುರ್ದು ಪಂಡಲು ತೂಲೆ ನಿಕ್ಕು 299 ಹಾಪುನು ಸ್ಕ್ಯಾನರ್ ನಿಕ್ಕು ಪೇ ಮನ್ಪುಲೆ ಐದಕ್ಕೆ ಎಂಕುಲು ಒಂಜಿ ಪೇಜ್ ನಿಕ್ಲೇನು ಒಂಜಿ ಕೊಲಾಬ್ರೇಷನ್ ಮನ್ಪುವ ಪಂಡದು ಪಂಡಲು ಯಾನ ಐಕ್ ಪೇ ಮನ್ಪರೆ ಪೇ ಮನ್ಪರೆ ಉಂಡು ನಿಕ್ಕು ಪೇ ಮನ್ಪದ ಇವಾಗ 299 ಅಂದು ಪಂಡಲು ಇನಿ ಅಂತ ಹಾಡ್ದೈತ ಟಾಪ್ ಅವು 299 ಪೇ ಮನ್ಪುಲೆ ಐದಕ್ಕ ಕೊಲಾಬ್ರೇಷನ್ ಇರ್ನ ಒಂಜಿ ಆ ಡ್ರೆಸ್ದ ಒಂಜಿ ಅಡ್ವರ್ಟೈಸ್ ಎಂಕಲ ಒಂಜಿ ಪೇಜ್ ಇಡುಪುನು ಇಂಕ್ಲೇನು ಒಂಜಿ ಕೊಲಾಬ್ರೇಟ್ ಮನ್ಪುಲೆ ಎಂದು ಪಂಡದು ಒಂದು ಬಣ್ಣ ತೋಟೆ ಬಕ್ಕ ಹಾಕಲಿಕ್ಕೆ ಏನೇರು ವೆಸ್ಟರ್ನ್ ಸ್ಟೈಲ ಮತ್ತು ಇಂಡಿಯನ್ ಸ್ಟೈಲ ಅಂದಕ್ಕೆ ಏನೇರು ಬಕ್ಕ ವಾಟ್ ಟೈಪ್ ಡ್ರೆಸ್ ಬೋರ್ಡು ಇದನ್ನ ಸೈಜ್ ಪೂರ ಪರ್ಲೆ ಯಾನ್ ಕುರ್ತಾ ಅಂದು ಬಂಡೆ XL ಸೈಜ್ ಕುರ್ತಾ ಅಂದು ಬಂಡೆ ಅಂಚ ಹೆಂಗ್ ನಮಕ್ ನಮ್ಮ ಇಷ್ಟದ ಕಡಪುರ್ನ ತಪ್ಪಲು ಅಕುಲು ಅಕ್ಲಿಗೆ ಬಡಿತಿನ ಒಟ್ರಾಸಿ ಕಡಪುರಿ ಸೈಜ್ ಸೇಮ್ ಉಂಡು ಅಂಚ ಹಿಂಗೆ ಬೈದಿನಿ ಒಂದು ಸ್ಲೀವ್ಲೆಸ್ ಬೈದಿನಿ ಬಕ್ಕದ ಅದು ಮಾಡ್ಕೊನು ಐದಕ್ಕ ಯಾನ್ ಪಂಡೆ ರಿಸೀವ್ಡ್ ವಾಟ್ ನೆಕ್ಸ್ಟ್ ಅಲ್ಲಿಗೆ ಒಂದು ಕ್ವಶನ್ ಪಾಡಿ ಮೊನ್ನ ಸುದ್ದಿ ಇದೆ ಕಾಂಡದ ಬೈ ಮಟ್ಟ ಸುದ್ದಿ ಇದೆ ಮೊಕ್ಕಲ್ದಾದ ಗೊತ್ತಿಲ್ಲ ಅವು ನಿಜವಾದ ಟಾಪ್ ಮೀಶೋಡೆ ಬೈದಿನಿ ಅಂತ ತೂಯನು ಮೀಶೋಡಾಂಡ 150 180 ಪುನ ಒಂದು ಸಿಂಪಲ್ ಟಾಪ್ ಓಕೆ ಮೊಕ್ಕಲ್ದಾದ ಮನ್ಕೊಂಡು ಬಂಡ ಇಂಚಿನ ಮಂಗಿ ಮಂದಿನ ಇನ್ಫ್ಲುಯೆನ್ಸರ್ ಮಕ್ಕಳು ಉಪ್ಪಿರತ್ತ ಅಕ್ಲೇದಾದ ಮನ್ಪಿರ ಪಂಡ ಮೊಕ್ಕಲು ಡಬಲ್ ರೇಟಿಗೆ ಮಾರು 180 290 ಮಂತನ 299 ಮಂತನ ಅಲ್ಲಿಗೆ ಲಾಭನೇ ತಲ್ಪ ಕುಲ್ತಿನ ಅಡಿಗೆ ಎಷ್ಟೋ ಜನ ಇನ್ಫ್ಲುಯೆನ್ಸರ್ ಮಕ್ಕಳು ಮೊಕ್ಕಲು ಮಂಗಿ ಮಂತದ ಉಪ್ಪಿರು ಅಂಚ ಐದಕ್ಕೆ ಅವನು ಖಾತೆ ಅಯ್ಯನಿಗೆ ಅನ್ಪಂಡೆ ನೀವು ಇಂಚ ಮಂಗೆ ಮನ್ಪು ಅಲ್ಪ ಮಾಡ್ಕೊಡ್ಬೋದು ಒಂದು ಕಟೋರಿ ಬರ್ತದೆ ನಟ್ಟು ದಯದ ಮನ್ಪುನು ಪಣದು ತುಲೆ ಮುಲ್ಪ ಯಾನ ಪೇಜ್ದ ಒಂದು ಮುಲ್ಪ ಮೆನ್ಷನ್ ಮನ್ಪ ಸುಹಾನ ಇಂಚಿನ ಟೆಕ್ಸ್ಟೈಲ್ ಇಂಚಿನ ನೂರು ಅಂಚೆ ಹಿಂಗೆ ಸ್ಲೀವ್ಲೆಸ್ ಬೈದಿನ ಅಂಚೆ ಅನ್ಬಕ್ಕ ಎಂಟು ದೆತ್ತದಾಗ್ತಿದ್ದ ಬಕದಾದ ಮನ್ಪುನು ಐಕ್ ಆ ಒಂದು ಕರ್ಮಗೆ ನೀನು ಪಾಡಿಯನು ಅಂಚ ಒಟ್ಟಿನ ಬೈದಿನ ಕಮೆಂಟ್ಸ್ ಯಾನಿತ್ತೆ ಕಮೆಂಟ್ಸ್ ಎಲ್ಲ ದೀಪೆ ಅನ್ ಕೆಲವದು ದಯಪಣ್ಣ ಅಕಲ ಮೆಂಟಾಲಿಟಿ ಕೊಂಚ ನಾವು ಆ ಟೈಪ್ ಒಂದು ಬೇತೆ ಜನಕ್ಕೆಲ್ಲ ಗೊತ್ತಾವಡು ದುಂಬು ಪ್ರಯಾಣ ಕಮೆಂಟ್ಸ್ ಡಿಲೀಟ್ ಮಾಡ್ಕೊಂಡಿದ್ದೆ ವಿಪರೀತ ಬೊಚ್ಚಾನಿನ ಒಂಥರ ವಲ್ಗರ್ ಒಂದಿತ್ತು ನಾಡೆಯನ್ನು ರಿಪೋರ್ಟ್ ಮಾಡ್ಕೊ ಐಡಿಗೆ ಬಕ್ಕ ನಂಜಿ ಕಾರಣಕ್ಲ ಪುರ ಯಾನಿತ್ತೆ ದೀಪೆ ದಯಗದ ಪನ್ನಗ ಎಂಕ್ಲಿಗೆ ಕಮೆಂಟ್ಸ್ ಜಾಸ್ತಿ ಏನಕ್ಕೆ ತಕ್ಕ ಎಂಕ್ಲ ರೆಕಮೆಂಡೇಶನ್ ಜಾಸ್ತಿ ಒಂದು ಹಾಕೊಂಡು ಬಕ್ಕ ಆಲ್ಗರಿದಮ್ ಇತ್ತು ಪೋಪುಡು ಐಕೆ ಅನ್ನ ದೀಪೆ ಓಕೆ ಅಂಚ ಒರ್ತಿ ವೆರಿ ಬ್ಯಾಡ್ ಅನ್ಕೊಂಡಲ್ಲ ಅಲ್ಲಿಗೆ ಸ್ಲೀವ್ಲೆಸ್ ಇಷ್ಟ ಆಗುತ್ತಲ್ಲ ಓಕೆ ನಮ್ಮದಲ್ಲ ಇಷ್ಟ ಬರ್ತದ ಅವಿನ ತೆತ್ತೊಂದಿನ ತೆಂಕ ಬೈದಿನ ನನ್ನ ದಯ ವೇಸ್ಟ್ ಮಾಡ್ಕೊಂಡು ಪಾಡ್ದೇನು ಅಣ್ಣ ಪಾಪ ಹೆಚ್ಚಿನ ಮಕ್ಕಳು ಹಿಂಗೆ ಎಡ್ಡೆನ ಅಪ್ರಿಷಿಯೇಟ್ ಮಾಡ್ತಾರೆ ಇನ್ಸ್ಟಾಗ್ರಾಮ್ ಅಪ್ರಿಷಿಯೇಟ್ ಮಾಡ್ತೇವೆ ಬಕ್ಕ ನಮ್ಮ ಒಂಜಿ ಯೂಟ್ಯೂಬರ್ ಪನ್ನಿ ಬಕ್ಕ ಇನ್ಫ್ಲುಯೆನ್ಸರ್ ಪನ್ನಿ ಬಕ್ಕ ನಮ್ಮ ಹೇಟ್ ಕಮೆಂಟ್ಸ್ ಎಲ್ಲ ಎಸೆಪ್ಟ್ ಮಾಡ್ಕೊಡಾಕೊಂಡು ಪಾಸಿಟಿವ್ ಕಮೆಂಟ್ಸ್ ಎಲ್ಲ ಎಸೆಪ್ಟ್ ಮಾಡ್ಕೊಡಾಕೊಂಡು ಅಂಚ ಬಕ್ಕ ಯೂಟ್ಯೂಬರ್ ಪನ್ನಿ ಬಕ್ಕೊಂಡತ್ತ ಮಾತ ಟೈಪ್ ಒಂದೊಂದು ಥರ ಯೂಟ್ಯೂಬ್ ಪನ್ನಿ ಬಕ್ಕ ಸ್ನೇಕ್ ಆ್ಯಂಡ್ ಲ್ಯಾಡರ್ ದಲ್ಲ ಕಣಿ ಗೇಮ್ಸ್ ಗೊತ್ತಲ್ಲ ನೆಟ್ ನಿಕ್ಲ ಫ್ಯಾನ್ಸ್ ಇನಿ ನಿಕ್ಲೇನು ಕುಗರೋದು ಉಪ್ಪಿರು ಒಂಜಿ ವರ್ಷ ನಿಕ್ಲೇನು ಪುತ್ತ ಒಂದು ಕುಗರೊಂದು ಉಪ್ಪಿರು ಅವೇ ಒಂಜಿ ಫ್ಯಾನ್ ಐಡ್ದಪ್ಪ ರಡ್ಡನೆ ಮುಖ ಒಡತುಕೊಂಡು ಅವೇ ಒಂಜಿ ಫ್ಯಾನ್ ಒಂಜ ಅಕಲು ಫೇಕ್ ಐಡಿ ಬರ್ರೆಲ್ಲ ಅವು ನಿಕ್ಲ ಫ್ಯಾನ್ಸ್ ಅತ್ತ ನನ್ನ ಅವೇ ಒಂಜಿ ಫ್ಯಾನ್ ಅಕಲ ಆಲ್ರೆಡಿ ನಿಕ್ಲೇನು ಪುಗರ್ದಿನ ಪೂರ ಕಮೆಂಟ್ಸ್ ಉಪ್ಪುನು ಅಕಲ ಕಮೆಂಟ್ಸ್ ಸೆಕ್ಷನ್ ಓಪನ್ ಅಂತ ಗೊತ್ತಾಗುನು ನಿಕ್ಲೇನು ಪುಗರ್ದಿನ ಅವೇ ಫ್ಯಾನ್ ನಿಕ್ಲೆ ಒಂಚೂರು ಪೊರ್ಲು ತೋಜನ ಒಂಚೂರು ಎಡ್ಡೆ ಡ್ರೆಸ್ ಪಾಡನ್ನ ನಿಕ್ಲೆಗ್ ಅವೇ ಒಂಜಿ ಫ್ಯಾನ್ ನಿಕ್ಲೇನು ಅಂಜಿಗಾರರು ಕೆಲವೊಂದು ಫ್ಯಾನ್ಸ್ ಉಪ್ಪುಜೇರು ನಮ್ಮನ್ನು ಫಾಲೋ ಮಂತದ್ದು ಉಪ್ಪುಜೇರು ಸಬ್ಸ್ಕ್ರೈಬ್ ಮಂತದ್ದು ಉಪ್ಪುಜೇರು ಜಸ್ಟ್ ಒಂಜಿ ಬರ್ತದ್ದು ತೆತ್ತದು ಕಮೆಂಟ್ ಮಾಡೋರು ಕೆಲವಕ್ಕಳು ಎಷ್ಟೋ ಜನ ಯೂಟ್ಯೂಬರ್ ನಕ್ಲು ಎಲ್ಲೆಲ್ಲ ಬರ್ತದ ಕಮೆಂಟ್ಸ್ ಮಾಡೋರು ಅಂಚ ಪನ್ಪಿನಕ್ಲಿಗೆ ನಾನು ಒಂಜೇ ಪನ್ಪಿನಿ ನಿಕ್ಲ ಫೇಸ್ ತುಪ್ಪಲೆ ನಿಕ್ಲು 40+ ಇರ್ದು ಬಕ್ಕ ಡ್ಯಾನ್ಸ್ ಮನ್ಪುಲೆ ನಿಕ್ಲು ಕುಡರಿಗೆ ಅಡ್ವೈಸ್ ಮನ್ಪುಲೆ ದುಂಬು ಒಂಜಿ ಬರ್ತದ ಡ್ಯಾನ್ಸ್ ಮನ್ಪುಲೆ ಪರ್ಫಾರ್ಮೆನ್ಸ್ ಮನ್ಪುಲೆ ಮೋನೆ ಏರೇನ ಮೋನೆ ತುಪ್ಪನ ದೇವರನ್ನ ಐತನೆತ್ತ ಮೋನೆ ತುಪ್ಪನ ಹಿಡ್ದು ನಿಕ್ಲೆ ಒಂಜಿ ಎಡ್ಡೆ ಒಂಜಿ ಫಾಲೋವರ್ಸ್ ಬರೋಡಾನ ಸಬ್ಸ್ಕ್ರೈಬರ್ ಬರೋಡಾನ ನಿಕ್ಲ ಫೇಸ್ ತುಪ್ಪಲೆ ಎಡ್ಡೆ ಕಾನ್ಫಿಡೆಂಟ್ ಅದು ಪಾತೇಲೆ ಕಾನ್ಫಿಡೆಂಟ್ ಅದು ಪಾತೆರೆಲ್ಲ ಒಂಜಿ ದಮ್ಮು ಬೋರ್ಡಿಗೆ ಕಾನ್ಫಿಡೆಂಟ್ ಅದು ಪಾತೇಲೆ ಕುಡರಿಗೆ ಅಡ್ವೈಸ್ ಮನ್ಪುನೆ ಅಕಲು ಈಕೆ ಬಿಟ್ಗೆ ಏನೇರು ಈಕೆ ಬಿಟ್ಟು ಬಿಟ್ಪೇರು ಸೊ ಯಾನ ಆತೆ ಅಂತ ಪನ್ಪಿನಿ ಬಕ್ಕ ಎನ್ನೊಂಜಿ ಡ್ಯಾನ್ಸ್ ಲಂಚಿನೆ ಒಂಜಿ ಕುಂಜು ಬರ್ತದೆ ಯೂಟ್ಯೂಬರ್ ಆ ಕುಂಜನ ದೇವರನ್ನೇ ಉಂಡು ಆ ಕುಂಜಲ ಏನಂದೆಲ್ಲ ಸಬ್ಸ್ಕ್ರೈಬ್ ಮಂದಿಜ್ಜಿ ಒಂಜಿ ಅಡ್ವೈಸ್ ಮಾಡ್ತೀನಿ ಆ ಅಡ್ವೈಸನ್ನು ಎಡ್ಡೆ ರೀತಿಯಲ್ಲಿ ಎದೆ ತೊಂಡೆ ಕೊಂತ ಎನರ್ಜಿ ಕೊಟ್ಟಿತ್ತು ನಂದು ದಯಪಣ್ಣ ತೂಲೆ ಯಾನು ಕ್ಲಾಸಿಕಲ್ ಡಾನ್ಸರ್ ಸ್ಟೇಟ್ ಲೆವೆಲ್ ಯಾನು ಸೆಕೆಂಡ್ ಪ್ರೈಸ್ ಹಾಕುದು ನಾವು ಸೊ ನಮಕ್ ಅವು ದಾದು ಗೊತ್ತಿಲ್ಲ ಉಜೇನ ಕುಪ್ಪುಜಿ ಎನರ್ಜಿ ಮದ್ಮೆ ಬಕ್ಕ ಒಂಜಿ ಡೆಲಿವರಿ ಆಗ್ಬೇಕ ಹಾರ್ಮೋನ್ಸ್ ಚೇಂಜಸ್ ಆವೊಂದು ಐದಕ್ಕ ನಮ್ಮ ಒಂಜಿ 40+ ಅನ್ನಗ ನಮ್ಮ ಎನರ್ಜಿಲ ಲೋ ಹಾಕೊಂಡು ಬಕ್ಕ ನಿಕ್ಲು ಹೆಚ್ಚಿನಕ್ಲ ತೂದುಪಾರು ಕ್ಲಾಸಿಕಲ್ ಡಾನ್ಸ್ ಅನ್ನಕ್ಲ ಒಂಜ ನೆಟ್ಟೆ ಈ ಒಂಜಿ ಒಂದೇ ತಲ್ಪ ಶೋಲ್ಡರ್ ತಲ್ಪ ಒಂದು ಪೇಯ್ನ್ ಸ್ಟಾರ್ಟ್ ಆಪ್ ಈಜಿ ನಾನು ಕಾಡ್ದ ಕಂಟದಲ್ಪ ಹೈಯೆಸ್ಟ್ ಕ್ಲಾಸಿಕಲ್ ಡಾನ್ಸ್ ಅನ್ನಕ್ಲ ಪೇಯ್ನ್ ಎಪ್ಪುಂಡು ಜಾಯಿಂಟ್ ಪೇಯ್ನ್ ಸ್ಟಾರ್ಟ್ ಆಪುಂಡು 40+ ಇರ್ದ ಬಕ್ಕ ಎಂಕ್ ಬಣ್ಣದತ್ತು ಮಾತೆರೆಗ್ಲ ನೆಟ್ಟೆ ರೈಟ್ ಸೈಡ್ ಬರ ಒಂದು ಬೇನೆ ಎಪ್ಪುಡು ಆಂಡ ಯಾನು ಹೀಲಿಂಗ್ ಕೂಡ ಅವು ಒಂದು ಪ್ರಪಾಡ್ದು ಎಂಕೊಂತಚ್ಚಿ ಬರ್ಪುನು ಅಂತೆ ರಿಲೀಫ್ ಹಾಪುಡು ಬಕ್ಕ ನಮಕ್ ಕಾಲು ಹಿಂದಿನಿಂದ 40+ ಇರ್ದು ಬಕ್ಕ ಕ್ಯಾಲ್ಸಿಯಂದ ಕೊರತೆ ಹಾಪುಡು
ಅಪ್ಪಗ ನಮ್ಮ ಒಂದು ಕ್ಯಾಲ್ಸಿಯಂ ಒಂದು ಟ್ಯಾಬ್ಲೆಟ್ಲೆ ಅಂತ ತೊಗೊಂಡುಲ್ಲೆ ಅಂಚಿನ ಅಮ್ಮ ಮುರಣಿ ಒಂದು ಕ್ಯಾಲ್ಸಿಯಂ ಕೊರತೆ ಪಡೋದು ಇದಕ್ಕೆ ಪಾಪ ನೆಲ್ಲಿ ಬೇನೆದೆಲ್ಲ ಪೂರ ಪತ್ತೊಂದು ಇದೆ ಅಮ್ಮಲ ಅಂಚ ಕುಡರಿಯಾಗಿ ಅಡ್ವೈಸ್ ಮಾಡ್ಕೊಂಡು ತುಂಬು ತನನ್ನು ತಾನು ತೂಲೆ ದೇಗನ್ ಪನಗ ತೂಲೆ ಯಾನು 40+ ಆಂಡಲ ಈ ಏಜ್ ಇಲ್ಲ ಎನ್ನ ಜೋಕ್ಲಿ ಈಗ ಮಲ್ಲಾಂಡಲ್ಲ ಡ್ಯಾನ್ಸ್ ಮಾಡ್ತಂದಿಲ್ಲೆ ಪನ್ಪುನಕ್ಕೆಲ್ಲ ಒಂಜಿ ಎಡ್ಡೆ ಎನರ್ಜಿ ಕೊಟ್ಟು ಡ್ಯಾನ್ಸ್ ಮಾಡ್ಕೊಳ್ಳಿ 10 ಜನಕ್ಕೆ ನಿಕ್ನ ಒಂಜಿ ವೇಳೆ ನಿಕ್ನ ಒಂಜಿ ಎಡ್ಡೆ ಕಲೆ ಇತ್ತು ನಾನು 10 ಜನಕ್ಕೆ ತೂಪಾಲೆ ಅವೇನು ಬಿಡ್ದು ಮೂಲು ಆಲ್ಲ ಪಂಡಲ್ ವೆರಿ ಬ್ಯಾಡ್ ಅಂತ ಪಂಡಲ್ ಅವೇನ ಏನ್ ಪಂಡೇನ ಆಯ್ತು ನನ್ನ ಸ್ಕ್ರೋಲ್ ಮಾಡ್ಕೊಂಡು ಪಂಡೇನ ಆತಿ ಅಂಚ ಬಕ್ಕ ನೆಟ್ ದಾದ ಗೊತ್ತಿಲ್ಲ ಕೆಲದ ನಂಜಿದಕ್ಕಲ್ಲ ಬರ್ಪೇರು ಆ ನಂಜಿದಕ್ಕಲ್ಲ ಕಮೆಂಟ್ಸ್ ಜಸ್ಟ್ ಒಂಜಿ ಅಕ್ಕಲ ಒಂಜಿ ಕಮೆಂಟ್ಸ್ ಗೊತ್ತಾಗ್ಬೋದು ಆ ಟೈಪ್ ಒಂದು ಪೇರು ಪಂಡದು ಯಾನಿತ್ತೆ ಅಂಚೆನೆ ದೀಪೇನೆ ಯಾನಿತ್ತೆ ದುಮ್ಮು ಪುರ ಡಿಲೀಟ್ ಮಾಡ್ತಂದು ಇತ್ತೇನು ಇತ್ತೆ ಇಂಕಲ ನೆತ್ತ ಟೆಕ್ನಿಕ್ ಗೊತ್ತಾಗ್ತದೆ ಇತ್ತೇನು ದೀತೆ ಅಲ್ಪ ಆನ್ಸರ್ ಮಾಡ್ತೇವೆ ಅಂತ ದೀಪೆ ಕೆಲವ್ದು ಮಾತ್ರ ರಿಪೋರ್ಟ್ ಮಾಡ್ತೇವೆ ಅವು ಅಲ್ಪನೇ ಬ್ಲಾಕ್ ಆದಕ್ಕೂ ಅಂಚ ಸೊ ಬಕ್ಕ ನೆಟ್ ಯೂಟ್ಯೂಬ್ ಮೇಯ್ನ್ ದಾದಂದು ಪನ್ನಗ ನೆಟ್ ಬುದ್ಧಿಮಾಂದ್ಯಲಕ ಮಂತ್ರ ಮಂಗಲಕ ಮಂತ್ರ ಅದಾಲು ಒಂಜಿ ನಾಲೆಜ್ ಇಜ್ಜಂಗಲಕ ಪೆತ್ತಲಕ ಪಾತಿರಕ ಮಂಗ ಮುಸುತ್ತ ಅಂಚ ಪುರ ಇತ್ತನಾಡ ನೆಟ್ ಸಪೋರ್ಟ್ ಜಾಸ್ತಿ ಅವೇ ಒಂಚೂರು ನಿಕ್ಲಿಗೆ ನಾಲೆಜ್ ಇತ್ತನಾಡ 10 ಜನಕ್ಕೆ ಒಂಜಿ ನಾಲೆಜ್ ತೂಪವನ್ ಇತ್ತನಾಡ ನಿಕ್ಲಿಗೆ ಒಂಥರ ಎಟ್ಟೆ ವೆಲ್ ಎಜುಕೇಟೆಡ್ ಇತ್ತನಾಡ ಅಕ್ಲಿಗೆ ದಾದ ಪನ್ಪೇರು ಗೊತ್ತರ ಒಬ್ಬ ಮೋನ್ ಭಯಂಕರ ಆಟಿಟ್ಯೂಡ್ ಇದ್ದಲ್ಲ ಮೋನ್ ಭಯಂಕರ ಒಂದು ಪನ್ಪೇರು ಅಂಚ ನೆಟ್ ದಾದ ಗೊತ್ತನ ಮಾತುಡ ಇಪ್ಪಡ್ಲ ಒಂದು ಗೊತ್ತು ಕೊಡಿ ಎಂಕ್ ಮೂಜಿ ವರ್ಷ ನನಗೆ ಪೂರ ಟೈಪ್ ಗೊತ್ತಾಗ ನಾನು ಎಂಕ್ ನಾಟಕ ಮಾಡ್ತಾರೆ ಫಸ್ಟ್ ಆಫ್ ಆಲ್ ಯಾನ್ ಎಂಚಲ್ಲ ಆಸ್ ಇಟ್ ಈಸ್ ಅಂಚನೆ ಕ್ಯಾಮರಾ ಬರ್ಕೊಂಡು ಹೆಂಗೆ ನಾಟಕ ಮಾಡ್ತದೆ ಕ್ಯಾಮರಾದಿದ್ರು ಸ್ಲೋ ಕೊಡಿ ಪುತ್ತ ಬರ್ತೀರಿ ಬಿರೋಡು ಇಚ್ಚಿ ಎಂಕ್ ಎಲ್ಲ ನೇಚರ್ನ ಏರ್ ಒಂಜಿ ಇಷ್ಟಪಡೋದು ಒಂಜಿ ಸಬ್ಸ್ಕ್ರೈಬ್ ಮಾಡಿದ್ರು ಅಕ್ಲೆ ಪೂರೆಲ್ಲ ನೋಡಲ್ದೀನಿ ಸೊಲ್ಮೆ ಅಂತ ಎನ್ನ ಒಂಜಿ ಎಂಚಿನ ಕೋಪ ಇತ್ತನಲ್ಲ ಪಾಪ ಸೈಸೊಂದು ಕುಳ್ದೇರು ಅಂಚೆನೆ ಎನ್ನ ಒಂಜಿ ಮೂಜು ವರ್ಷದ ದಿಂಚಿ ದುಂಬುಡು ದಿಂಚಿದ ಫ್ಯಾನ್ಸ್ ಅಕುಲ ಒಂಜಿ ನನ್ನ ಫ್ಯಾಮಿಲಿ ಮೆಂಬರ್ಲ ಕುಲ್ಲೇರು ಟಚ್ ಉಡ್ಡು ಅಕುಲು ಪಾಪ ಒಂಜಿ ಪರ್ಮನೆಂಟ್ ಫ್ಯಾನ್ಸ್ ಬಣ್ಣದು ಉಳ್ಳೇರು ಅನ್ನ ಈತು ಬಣ್ಣದು ಬಕ್ಕ ಪೂರ ಅರ್ಧ ಬತ್ತದ ಅವ್ ನೆರೆ ಬತ್ತದ ಪೋಪಿಲಕ ಪೋತೇರು ಕೆಲವೊಂದು ಪರ್ಮನೆಂಟ್ ಏನೋ ಫ್ಯಾನ್ಸ್ ಏನೋ ಈ ಫ್ಯಾಮಿಲಿ ಮೆಂಬರ್ಲ ಒಪ್ಪೇರು ಬಕ್ಕ ಚಾಟಿಂಗ್ ಎಲ್ಲ ಕನೆಕ್ಟ್ ಆದ ಉಳ್ಳೇರು ಓಕೆ ಸೊ ಮಾತಾಡಿಲ್ಲ ಹೆಂಗೆ ಸಪೋರ್ಟ್ ಬಂದ ಊರಿಗ್ಲಾನ ಉಡಲ್ದಿಂಗಿ ಸೊಲ್ಮೆ ಅಂತ ಬಂತೆ ಅಂಚೆನೆ ನಾನು ಉಪ್ಪು ಬೇಯ್ತದೆ ನಾನು ಇನ್ನೂ ಒಂಜಿ ವೇಳೆ ಮಿನಿ ಮನುಷ್ಯಗೆ ಮಿನಿ ಜೀವನ ಪರ್ಯಂತ ಈ ಭೂಮಿದ ಮಿತ್ತರೆ ಬದುಕೆರೆ ಇತ್ತು ನಾಡ ಒಂಜಿ ವೇಳೆ ಇತ್ತೆ ತುಲಿ ಆಯುಷಲ್ ಅಂಚೆನೆ ಕೆಲದಕ್ಲೆ 75-85 ಇಂಚು ಪುರಪ್ಪುಂಡತ್ತ ಒಂಜಿ ವೇಳೆ ಜೀವನ ಪರ್ಯಂತ ಈ ಭೂಮಿದ ಮಿತ್ತು ಇತ್ತು ನಾಡೋಣತ್ತ ನರಮನಿ ನಂಜಿ ಕಾರದುಂಡತ್ತ ಒರಿಯನೊರಿಯನ್ನು ತಿಂದುದು ತೇಗುದು ಅಂಚಿನ ಮಂಜೆಲ್ಲರು ಪುರುಳ್ಳೇರು ಹಿಂಗೆ ಪೂರ ಕಮೆಂಟ್ಸ್ ಗೊತ್ತಾಗ್ತದೆ ಅಂಚ ಕೈಯಲ್ಲಿ ಆದದವ ಮೈಯೆಲ್ಲ ಪರಚಿದ್ದೇನಂತೆ ಅಂಚೆ ಪುರ ಕೆಲದಕ್ಕ ಕಮೆಂಟ್ಸ್ ಪುರ ಉಂಡು ಅಂಡೆ ಯಾನ್ ಮಾತ್ರಲ್ಲ ಉಂಡಪ್ಪ ದೇವನ ಮಿತ್ತೆ ಪಾಡ್ದು ಬಿಟ್ಟಿಂದ ಯಾಕಂಡ ನಂಜಿ ಅಕ್ಲೇನೆ ತಿಂಪಿನತ್ತಂದೆ ನಮಂದಾಲ ಅಂತಿದ್ದು ಓಕೆ ಅಂಚೆ ಯಾನ್ ಅವು ಎನ್ನು ಒಂಜಿ ವೇಳೆ ಭೂಮಿದ ಮಿತ್ತರೆ ದೀತು ನನ್ನ ನರಮನಿ ಉಂಡತ್ತ ಸತ್ಯ ಬಂತೇನು ಒರಿಯನ ಕೆಡ್ದು ತಿಂಪಿರ ಅಂಚಿನ ಜನಪುಳಿರಬ್ಬ ಅಪ್ಪೆ ಮಗನ ದಿಬ್ಬನ ಬಿದಾಡುಂಡು ಯಾನ್ ಎಂಕ್ ನೆನಪೇಜಿ ಮಾರೆ ಎನ್ನ ಮಲ್ಲ ಮಗೆ ಎನ್ನ ಗಾಡಿ ಕೊಂತೀನಿ ಯಾನ್ ಮಲ್ಲ ಸ್ಟೈಲ್ಡ್ ಹೆಲ್ಮೆಟ್ ಗೋಗಪುರ ಪಾಡ್ದು ಕೀನಾಡು ಇಲ್ಲದಾಗ ಈಗ ಬತ್ತೊಂದು ಐದಕ್ಕ ಗಾಡಿದ ಕೀನಾಡೋದಿಲ್ಲ ಬಕ್ಕ ಗೊತ್ತೇ ಎನ್ನ ಮಲ್ಲ ಮಗೆ ಬತ್ತೊಂದು ಕೊಂತೇನು ಅವು ಕುಡಂಜಿ ಗಾಡಿ ಎಲ್ಲ ಕಣ್ಣನಿಗೆ ಕೊಂತೇರು ಈತೆ ನಾನು ಹೆಂಗ್ ಮಿತ್ತು ಮುಟ್ಟ ನಡು ತಂದು ಹೋದು ನನ್ನ ಆಟೋಡ್ ಬೋಡು ಅದವೇ ಇವೇ ಸಿ ಗಾಡಿ ಇಜ್ಜಿನ ಬರ್ಪು ಜನಮಲ್ಲಿಂದ ಒಂದು ಪುರ ಬ್ಯಾಗ್ ಪುರ ಮತ್ತೊಂದು ಬಿದಾರ್ದಂಗೆ ದಾದಂಡು ರಿಕ್ಷಾಡ್ ಪೋಡು ಮಿತ್ತು ಮುಟ್ಟ ನಡು ತಂದು ಪೋಡು ಮಾರೆ ಮೂಲಂಜಿ ಎಂಕಲ ಅಂತ ಮಿತ್ತರೆ ಚಡೋಡುಂಡದು ಈ 4 ಸಲ ಮಿತ್ತು ತಿರ್ತುಕೊಂಡ ಎನ್ನ ಬಂಜಿ ರೀತಿನ ಮಾಸ ಸಾಧಾರಣ ಜಪ್ಪು ಜಿಮ್ಮಿಗೆ ಬೈಲಕ ನಾವು ಹಂಚುಂಡು ಚಡವ ಏನಿತ್ತು ಚಡವ ತುಪ್ಪ ಏನಿತ್ತು ಇಂಚಿನ ಇಸೆಕೆ ಖುಷಿ ನನ್ನ ಮಂಡ್ಯ ಬೇಜಿ ಮಾರೆ ಗಾಡಿ ಜನಿನ ಸ್ಟೈಲ್ ಇಡೆ ಬಿದ್ದಾಡ್ದೀನಿ ಇಂಚಿದ್ರು ಆಯ್ತಾ ನಾನು ರಶ್ಶು ಪುನಃ ನಿಗ್ಲೆಗ್ಲ ನೀ ತೂಲೆ ಸಂತೆ ಶನಿವಾರ ಸಂತೆ ಹೊರಪ ಆಡ್ದಿತ್ತೇನೆ ಶನಿವಾರ ಸಂತೆದ ಕುಡೋರ ತೂಲೆ ಈ ಚಡವು ತುಲೆ ಚಡವು ಒಂದೆಟ್ಟು ಒಂಜಿ 10 ಸಲ ಮಿತ್ತದಿರ್ತು ಪೋಂಡ ಸಾಧಾರಣ ಬಚ್ಚು ಜೀವಪುರ ಎನ್ನ ಚಡವು ಏರು ನಡತರ ಪೂಜಿ ಮಾರ ಅಲ್ತಿರ್ದಿಡಿ ಮಟ್ಟ ನಡ್ತಾನಲ್ಲ ಪುರವನ್ನು ಬರ್ತದೆ ಯಪ್ಪ ಹಚ್ಚಿದ ಬೋಂಡು ದೇವರ ಮುಲ್ಪ ರಿಕ್ಷಾಲ ದಿಕ್ಕೇರೆ ಭಾರಿ ಕಷ್ಟ ಮಾರೆ ಕರ್ಮ ಬಚ್ಚದು ಬೋಪುಂಡು ಬಚ್ಚದು ಐಕದಕ್ಕ ಈ ಸಲ ಒಂಜಿ ಏಪಲ ದುಂಬು ಪುರ ಮೇ ಅನ್ನಗೆ ಇಂಚಿನ ಬಡ್ಸದೋರೇನು ಚೆಡಿಲು ಮಿಂಚು ಗಾಳಿ ಒಂದು ಮೇ ತಿಂಗಳು ಉಂಡತ ಇಂಚ ಹರಗಲದಲ್ಲ ಕನೆ ಹಾಕೊಂಡು ಮಾರೆ ಇಂಚಿನ ಸೆಕೆ ಇಂಚಿನ ದುಂಬು ಒಬ್ಬ
đâu nên đi phát đồ ba mà cái gì nè có tao nuôi sụp cồn đi ini kata korlo आठ बोल चका हाँ अपन दिन मला कुरी ना ते किती आव ಏಡು ಕಣ ಚಕ್ಕಲಿ ಬಿಡಿ ಚಕ್ಕಲಿ ಶನಿವಾರ ಸಂತೆ ಚಿಪ್ಸ್ ಒಮ್ಮೆ ಚಿಪ್ಸ್ ನನ್ನ ಮಗಕ್ಕೂ ಚಿಪ್ಸ್ ಕೊಡಿಗೆ ಚಿಪ್ಸ್ ಎನ್ನ ಬಾಯ್ದ ಕೈತಲ್ಲ ಕ್ಯಾಮರಾ ಹಾಕೊಳ್ಳಲ್ಲ ಸೇರಿಯ ಚಿಕನ್ ಮತ್ತು ಇಲ್ಲಾಗ ಕೊಡ್ತೀನಿ ಸಾಮಾನು ಪೂರ ತೆತ್ತೊಂಡೆ ಸಾಕಾತು ಈ ದೊಂಬುಗು ಗೋಪಿನ ಹಣ್ಣು ಬಾ ಮಲ್ಲ ನೀ ಸಾಧನೆ ಮಂತಿಲ್ಲ ಕಾಕು ಆತು ಸೆಕೆ ಒಂಚೂರು ಒಂಜಿ ಅರ್ಧ ಗಂಟೆ ಬಲಿ ಬೈದೇನೆ ಜನ ಮೋನೆದುಲಿಗೆ ಕಲ್ಸಿದ್ದೀನಿ ಆ ನಮ್ನೆ ದುಂಬು ಉಂಡು ಅಮ್ಮನೆ ಬಂದ್ಪಿರ ಮುಲ್ತ ದೊಂಬು ಬಂದ ಆ ನಮ್ನೆ ದುಂಬು ಕಪ್ಪಾಗಿ ಇರ್ತಾರ ಅಮ್ಮ ಅಲ್ಪ ಒಂತೆ ವೆದರ್ ಕೂಲ್ ಉಂಟು ಬ್ಯಾಂಗ್ಳೂರ್ ಏರ್ಪುರಲ್ಲರು ಅಲ್ಪ ಒಂಜಿ ಕಮೆಂಟ್ ಮಾಡಲಿ ಓಕೆ ಇತ್ತೆ ನಾನು ರಪ್ಪೊಂಜಿ ಹೈದರಾಬಾದಿ ಚಿಕನ್ ಡೈರೆಕ್ಟ್ ಮಂತ್ ದಾಯಬಕ್ಕನೆ ನೀಗ್ಲೆ ತುಪ್ಪದೆ ಪಡ ಮಸ್ತಿ ಅನ್ನ ಪಾತೆ ಉಂಡು ಅಂಚ ಲಾಂಗ್ ಡ್ಯೂರೇಷನ್ ಆಪುನು ಟಪ್ಪ ಅಂದು ಒಂಜಿ ಡ್ರೆಸ್ ಚೇಂಜ್ ಮನ್ಪೆ ರಪ್ಪ ಒಂಜಿ ಹೈದರಾಬಾದಿ ಚಿಕನ್ ಮನ್ಪೆ ನಿಕ್ಲೆ ತುಪ್ಪ ಓಕೆ ಬಕ್ಕ ಏರೆಗೆ ಐತ ರೆಸಿಪಿ ಬೋರ್ಡು ಅವು ಕೂಡ ಒಂಜಿ ದಿನ ಸಪ್ರೇಟ್ ಆದ ಐತ ನಂಜಿ ಬ್ಲಾಗ್ ಮನ್ಪೇನು ಓನ್ಲಿ ರೆಸಿಪಿದ ಅಪ್ಪಾಗ ನಿಕ್ಲೆಗೆ ಎಕ್ಸ್ಪ್ಲೇನ್ ಅಂತ ಮನ್ಪೆ ಓಕೆ ಇತ್ತೆ ಟಪ್ಪ ಅಂದು ಡ್ರೆಸ್ ಚೇಂಜ್ ಮಂತ್ ಸ್ಟಾರ್ಟ್ ಮನ್ಪೆ ಕಜು ಭಾರಿ ಶೋಕ್ ಆದ ಕಲ್ಲರ್ ಲೆಡ್ಡೆ ಬೈದನು ಭಾರಿ ಶೋಕ್ ಆತನು ಸ್ಪೈಸಿ ಆದ ಯಾನು ಏಪಲ ಹೋಟೆಲ್ ತಿನ್ನೋನಿತ್ತೇನು ಅಪ್ಪಾಗ ಆಸೆ ಒಂದಿತ್ತನು ಒಂದುಲ ಎಂಕ ಇಲ್ಲದ ಟ್ರೈ ಮಾಡ್ಕೊಡು ಬಣ್ಣದು ಸೊ ಎಟ್ ಲಾಸ್ಟ್ ಯಾರು ಮಂತದೆ ಗುಡಿಯಾನು ಇಲ್ಲೇ ಭಾರಿ ಶೋಕ್ ಆತನು ಕಲರ್ ಕಾಂಬಿನೇಷನ್ ನಿಖಲವರ ಟ್ರೈ ಮಾಡ್ಲೇ ನೆಕ್ಸ್ಟ್ ವೀಕ್ ಮನ್ಕೋಯನ ನಿಖಲ ಟ್ರೈ ಮಾಡ್ಕೊತುಲೇವೆ ಓಕೆ ವಿಡಿಯೋ ಇಡೆಗೆ ಎಂಡ್ ಮಂತೊಂದುಲ್ಲೆ ದೇಪಣ ಲಾಂಗ್ ಡ್ಯೂರೇಷನ್ ಆತ ನಂಚ ಸೊ ಏನು ಮಾತ್ರ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸಕಾದ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಅಕ್ಲೆ ಮಾತಿರಲಿಲ್ಲ ಎನ್ನ ಉಡಲ್ ದಿಂಗಿ ಸೊಲ್ಮೇಲು ಇಂಚಿನ ನಿಕ್ಲ ಮಾತಿರ್ನಲ್ಲ ಸಹಕಾರ ಪಡ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.